ಹಲೋ ಗೈಸ್ 5 ಗಂಟೆ 5 ಗಂಟೆ ಪುನಃ ಬತ್ತೆ 5 ಗಂಟೆಗೆ 5 ನಿಮಿಷ ಪುನಃ ಬತ್ತೆ ತುಲೆ ಮೆಗ್ಗೆ ಒಲೆ ಬತ್ತೆ ಸ್ಕೂಲ್ ಬಸ್ ಪೆರ್ಲ ಸಾಲದ ಸ್ಕೂಲ್ ಬಸ್ ಮೆಗ್ಗೆ ಒಲೆ ಬತ್ತೆ ದಾನ ಲೇಟ್ಯಾ ಹಲೋ ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗೆ ಸ್ವಾಗತ ಅಂಚನೆ ಪ್ಲ ಕುಷ್ಟು ಪ್ಲೇ ಯಾಪಲ ತೈದು ಪ್ಲೇ ಗೈಸ್ ನಮಗೆ ದಯವಿಟ್ಟು ನೋಡ ಒಂದು ಕುಟ್ಟಿ ಪ್ರಾಂಕ್ ವಿಡಿಯೋ ಬರುತ್ತೆ ಓ ಮೈ ಗಾಡ್ ಏರಿಗೆ ಪ್ರಾಂಕ್ ಮಾಡ್ಬಿಡ ಪಂಡ ಎನ್ನ ಮೆಗ್ಗಿನ ಪ್ರಾಂಕ್ ಮಾಡ್ಬಿಡ ಅಕ್ಲಿ ಇತ್ತೆ ಸ್ಕೂಲಿಗೆ ಹೋಗ್ತೀರಿ ಬಣ್ಣಗೆ ಲೇಟ್ ಅವು ಈ ನಾಳೆ ಕಾಲವು ಐಕುದುಂಬ ಪ್ರಾಂಕ್ ಸೆಟ್ ಮಂತ್ರ ವರ್ಕ್ ಅವು ಅಂತ ವಾರಿತ ಪ್ರಾಂಕ್ ವಿಡಿಯೋ ಪಂಡ ಕ್ಲಿಯರ್ ಅದು ಬರ್ಬೇಕು ಗೈಸ್ ಬಲೆ ಎನ್ನ ಕೈಟು ಓರಿಯೋ ಬಿಸ್ಕೆಟ್ ಉಂಡು ಅಂಚನೆ ಎನ್ನ ಕೈಟು ಪರ್ಪೊಂಜಿ ಟೂತ್ ಪೇಸ್ಟ್ ಉಂಡು ಈ ಟೂತ್ ಪೇಸ್ಟ್ ಲ ಈ ಓರಿಯೋ ಬಿಸ್ಕೆಟ್ ಲ ಜಿಡ್ದು ನಮ್ಮ ಇಂಜಿ ಕುಟ್ಟೆನೆ ಪ್ರಾಂಕ್ ಮಾಡ್ಬಿರೋ ಗೈಸ್ ಬಲೆ ಪೋದು ಫಸ್ಟ್ ನಮ್ಮ ಈ ಪ್ರಾಂಕ್ ಸೆಟ್ ಮಾಡ್ಬೇಕು ಗೈಸ್ ಬಲೆ ಐಕುದು ನಮ್ಮ ಓರಿಯೋ ಬಿಸ್ಕೆಟ್ ಪರಿಪೂರ್ಣ ಪ್ಯಾಕೆಟ್ ಪರಿಪೂರ್ಣ ಗೈಸ್ ಓ ಒಂದು 10 ರೂಪಾಯಿ ಪ್ಯಾಕೆಟ್ ಓರಿಯೋ ಬಿಸ್ಕೆಟ್ ಅದುಲೆ ನೆಟ್ ಏತ್ ಬಿಸ್ಕೆಟ್ ಉಂಡು ಪಂಡ ಏತ್ ಬಿಸ್ಕೆಟ್ ಉಂಡು ಪಂಡ ಒಂಜಿ ರೆಡ್ ಮೂಜಿ ನಾಲು ಐನ್ ಬಿಸ್ಕೆಟ್ ಉಂಡು ನೆಟ್ ಪೂರ ಬಿಸ್ಕೆಟ್ ನಮ್ಮ ಹೊಡ್ಚಿ ಒಂಜಿ ಮೂಜಿ ಬಿಸ್ಕೆಟ್ ನಮ್ಮ ಪ್ರಾಂಕ್ ಬಂತುಗ ಐಕೆ ನಮ್ಮ ಒಂಜಿ ಬಿಸ್ಕೆಟ್ ತಿತ್ತು ನೋಡು ಇಂಚ ಒಂಜಿ ಬಿಸ್ಕೆಟ್ ತೆತ್ತೊಂದು ಇಂಚ ರಡ್ಡ್ ಭಾಗ ಅನ್ಬಿಡು ಭಾಗ ಮಂತ್ ನೋಡಿದಕ್ಕ ಈ ಕ್ರೀಮ್ ಇಂಚ ನಮ್ಮೆಲ್ಲ ಲಕ್ಕವಡು ನಮ್ಗೆ ಈ ಕ್ರೀಮ್ ಪೋರ್ಚಿ ಇಂದೇನು ಸೈಡ್ ಹಿಡಿದಕ್ಕ ಐಡ್ದಕ್ಕ ನಮ್ಮ ಈ ಕಾಲ್ಗೇಟ್ ತೆತ್ತೊಂದು ಮೆಲ್ಲ ಮುಚ್ಚಲ್ ತೆತ್ತದು ನಮ್ಮ ಕ್ರೀಮ್ ತೆತ್ತನ ಜಾಗಿ ತುಲೆ ಬರ್ಪುಜಿ ತುಲೆ ಓರೆ ಬಿಸ್ಕೆಟ್ ಕ್ರೀಮ್ ನಂಜನಂಡೆ ನಮ್ಮ ಕಾಲ್ಗೇಟ್ ಸೆಟ್ ಮಾಡ್ತಿನೋದಕ್ಕ ನಮ್ಮ ಬಿಸ್ಕೆಟ್ ಒಂಜಿ ಭಾಗ ಇಜ್ಜ ಆ ಇಂಚು ಸೆಟ್ ಮಾಡ್ಕ ಹಲೋ ಗೈಸ್ ನಮ್ಮ ಓರಿಯೋ ಪ್ರಾಂಕ್ ವಿಡಿಯೋ ರೆಡಿ ಅಂಡೆ ನಮ್ಮ ಬಾಕಿ ಬಿಸ್ಕೆಟ್ ಸೆಟ್ ಮಾಡ್ಬೇಕ ನಮ್ಮ ಕಾಲ್ಗೇಟ್ ಪಾರ್ದು ಓರಿಯೋ ಬಿಸ್ಕೆಟ್ ಪ್ರಾಂಕ್ ಸೆಟ್ ಮಂತ ನಮ್ಮ ಆಯ್ ಬಣ್ಣಗ ಸ್ಟಾರ್ಟ್ ಮಾಡ್ಬೇಕ ಆಯ್ ಬಣ್ಣಗ ತೂಕ ಬರ್ಬೇಣ ದುಂಬೆ ಬತ್ತೆದ ಗೊತ್ತಾವು ನಮ್ಮ ಆತುಟ ಕಾಪು ಒಂಜರ ಗಂಟೆ ಒಂಜರ ಗಂಟೆ ಅವು ಒಂಜ ಮೂಜರಕ್ಕೆ ಬಿಡುವರಲ್ಲ ಕಾಪುಗ ಪ್ರಾಂಕ್ ಹೆಚ್ಚಾಕ ಗೊತ್ತಜಿ ವರ್ಕಾಂಡ ವಿಡಿಯೋ ಸೆಟ್ ಗೈಸ್ 1 hour later ಹಲೋ ಗೈಸ್ 5 ಗಂಟೆ ಪುನಃ ಬತ್ತೆ 5 ಗಂಟೆಗೆ 5 ನಿಮಿಷ ಪುನಃ ಬತ್ತೆ ತುಲೆ ಮೆಗ್ಗೆ ಒಲೆ ಬತ್ತೆ ಸ್ಕೂಲ್ ಬಸ್ ಪೆರ್ಲ ಸಾಲದ ಸ್ಕೂಲ್ ಬಸ್ ಮೆಗ್ಗೆ ಒಲೆ ಬತ್ತೆ ದಾನ ಲೇಟ್ಯಾ ದಾನ ಲೇಟ್ ಅದಾಯ್ತು ಬೂಮರ್ ಆಗಿ ಪುಣೆ ಬಂತದ ಅಗ್ಗಿ ಹೊಡಿച്ചു ಏಪಲ ಬೂಮರ್ ಅದೆಲ್ಲ ಅಗ್ಗಿ ಒಂದರ್ಪಣೆ ಪೆತ್ತ ಅಗ್ಗಿ ಅಂತ ಜನ ಅದ ದಾನ ಲೇಟ್ಯಾ ಕೊಡಬೇಕಾಗ್ತದ ಅಂದ ಓ ಇನಿ ದೊಂಬು ಚೂರು ಕಡಿಮೆ ಆಯ್ತಾ 5 ಗಂಟೆಗೆ 5 ನಿಮಿಷ ಇತ್ತೆ ಚಾಯ್ ಇರ್ತದೆ ಇಂಚಲ ಅದು ಒಂಜಿದಿರು ಒಂಜಿದೆ ತೊಂದು ನಾನು ತಿನ್ನೆ ಫಸ್ಟ್ ಐದು ತಗೋ ಇಡೋಣ ಎಂಕು ಮೂವರು ಹಾಂ അതിന് ബൂമറോള് ഉബിപ്പായി ബൂമറോള് ഉബിപ്പണ് mirip Dada Nah Dada ಹಲೋ ಗೈಸ್ ಅಂಚನೆ ದಿಂಜ ಪೊರ್ತು ವೈಟ್ ಮಂತ್ ಬೇ ಬತ್ತೆ ಯಾನ ಕಡೆ ಅಡ್ಡರಕ್ಕೆ ಬಂತೆ ಬೇ 1 ಗಂಟೆಗೆ 5 ಗಂಟೆ ಬತ್ತನೆ ಗೈಸ್ ಅಂಚನೆ ನಮ್ಮ ಓರಿಯೋ ಬಿಸ್ಕೆಟ್ ಲ ಟೂತ್ ಪೇಸ್ಟ್ ಪ್ರಾಂಕ್ ಆಂಡ್ ಅಂಚನೆ ಎಂಚ ಮೋನೆ ಉಂಡದುಲೆ ಗೊತ್ತಾತಜಿ ತಿಂತೆ
ತಿನ್ನಾಗ ಗೊತ್ತಾನೆ ಚೂರು ಸ್ಮೆಲ್ ಬತ್ತ ನೋಜುಂಡು ಅದಾ ಇಂದ ಬೇಗ ಎಣ್ಣೆಲೆ ಕೊಡೊಂಜಿ ಓರೆ ಬಿಸ್ಕೆಟ್ ಕೊರ್ಕಂದ ನಿಕ್ಕೆ ಹ್ಯಾಪಿ ಆತ Happy. ಎಂಜನ್ಗು ಹ್ಯಾಪಿ ಆತ Happy. ಪ್ರಾಂಕ್ ಎಂಜೈತೆ Interesting. నీకు గొత్తాదని ఎక్స్పెక్ట్ మంతాన యాన్ ఎక్కడ ఉళ్ళుతారు అంటారు కాకొందు బర్పుజ అంచనా లైక్ కొనిపిరాడు Like, share and play. అదే